Hey fam, welcome back to my new vlog. ಎಂಕಲ್ಲು ಮಂದಿರಕ್ಕೆ ಪೋಯಿನಿ ಕೋಡೆ ಮಂದಿರ ಸತ್ಯನಾರಾಯಣ ಪೂಜೆಲ ಬೊಕ್ಕ ಸ್ವಾಮಿಲಕಲ್ಲ ಲೆಕ್ಕಡಲ್ಲ ಸಂತರ್ಪಣೆ ಇತ್ತಲ್ಲ ಇಂಚ ಮಂದಿರಕ್ಕೆ ಹೋದಿತ್ತ ಒಂದು ಎಂಕಲ್ನ ಮೂಕಾಂಬಿಕ ಅಮ್ಮ ಮಸ್ತ್ ಖುಷಿ ಆಡ ಹೋದು ಇದೆಲ್ಲ ಹಾಯಕಲ್ಲ ದಿಹಲ ಹಾಯಕ ತುಂಬಿಡ ಇಡ ಲೋಕ್ ದ ಮೊಬೈಲ್ ಲೋಕರ ಏಯ್ ದ ಬಾಬು ಸೀಡ ದ ಬಾಬು ಸೀಲಿ ದ ಬಾಬು ಸುಂಡಿ ಇಲ್ಲಿ ಹಾಯಕಲ್ಲ ಬಾಬು ಸುಕ್ ದೇಮೂಲೆಕಲ್ಲ ಅಂಗಡ್ದ ಓನರ್ ಪೂಜೆಗೆ ಬೈದೇರು ಬ್ಯಾಲ್ಡ್ ಬಟ್ಟು ಒಂದು ಇಜ್ಜತ್ ಪೇಲತ್ತು ಅಲ್ಲಿ Diano? Haissa. Kiskodu. ಕಿಶ್ ಕೊಡ್ರ ಎಲ್ಲಿ ಕೊಡ್ರ ಕುಲ್ಕು ಊರಕ್ಕೆ ಆಯ್ಲೆ ಹೋಯ್ತು ಬರ್ಪೆ ಲೇಖಲ ಮಂದಿರದ್ದು ಪಿದಾರ್ದು ಇತ್ತ ಕುಡೋಲಿ ಆಪೆದ ಪರ ಮಂದಿರ ಪೋಲ್ದುಲ್ಲ ಹಾಯ್ ಚಪ್ಪಲ ಹುಲ್ಲ ದೀವರ ಬಿದೆ ದೀವರೇ ಬೆಚ್ಚ ದಿಯಾನ ಇಲ್ದಾರ ಇಡ ನೋಕ್ಲೋರಿಕ ಹಾಯ್ ಹಾಯ್ ಮಪ್ಪು ಪಾಲ್ಚು ಹಾಯಕಪ್ಪ ಅಂಗಡ್ದ ಓನರ್ಲ ವ್ಲೋಗ ಹಾಯ್ ಬಾಯ್ ಮಣ್ಣಾಡುವರ ಮಣ್ಣು ಅಂದೆ ಸ್ವಲ್ಪ ಮಾತ್ರ ಹೋಗ್ತಿದ್ರು ಬಾಲೆ ಮೆಗ್ದಿಡ ಮಂದಿರದ
ಲೆಕ್ಕಲ ಲೈಟ್ ಪೂರ ದಿಪ್ಪೇರು ಪುರಾಣಿ ಲೆಕ್ಕಲ ದೇದೇರವೆ ಶಿವಾಜಿ ನಾಟಕ ಇತ್ತು ಒಂದು ನಾಟಕ ಶಿವದೂತ ಗುಳಿಗಗಳ ಫುಲ್ ಲೈಟ್ ದಿಪ್ಪೇರು ಮಸ್ತ್ ಮಸ್ತ್ ಶೋಕಿತ್ತು ನಾಟಕ ಹಾಗೆ ಪೊಪ್ಪಲ್ ಡೌನ್ ಆನೆಂಡು ಆನೆಂಡು ಮೂಲಂಜುಂಡು ಪುಚ್ಚೆ ಪ್ರಾರ್ಥನೆ ನಾಟಕ ವಕ್ರತುಂಡ ಮಹಾಕಾಯ ಶೋಕುಂಡದ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಇರಗು ದುವಾ ಮಲ್ಪರೆ ನಮಾಜ್ ಮಲ್ಪರೆ ಪೊರ್ತು ಒಲ್ತುರು ತಿಕ್ಕುಣುಂದು ನಾನು ಬಂದೆ ಅವು ಸ್ವೀಟ್ ಕಾರ್ನ್ ಬೇಗ ಸಾಮ್ರಾಟ್ ಶಿವಾಜಿನ ಪಟ್ಟಾಭಿಷೇಕದ ಪರ್ವ ದಿನ ಭಾಷೆ ಜಾತಿದ ಕಡಿಮೆ ಇರ್ದು ನಾಲು ಮೂಲೆಡ್ದ ಜನ ಬತ್ತು ರಾಯಘಟ್ಟಕ್ಕೆ ಸೇರಿದಿರಿ. ಓಕೆ ಗಾಯ್ಸ್ ಸೈಡ್ ತೊಕ್ಕನ ಓಲಾ ವಿಡಿಯೋನು ಮಂತಿಜಿ ಆತೆಯ ವಿಡಿಯೋ ಮಂತೀನಿ ಪಣ ಹೆಂಗೆ ಪಿದಾರ್ದಿತ್ತ ಗೊತ್ತಾನೆ ಅದು ಪೊರ್ತುಗು ಛತ್ರಪತಿ ಶಿವಾಜಿನ ಪಟ್ಟಾಭಿಷೇಕದ ಲಾಸ್ಟ್ ಒಂಜಿ ಸೀನ್ ಇತ್ತಂಡ ಸೊ ಅಂಚ ಕುಡ ಎಂಕಲ್ ಪೋದು ರಿಟರ್ನ್ ಬತ್ತನ ಅರ್ಧಕ್ಕೆ ಪೋದು ತೂಕ ಒಂಜಿ ಏಪಲ ತುಚ್ಚದ ಫಸ್ಟ್ ತುಪ್ಪುನ್ ಗೊತ್ತಾನೆ ಅಂಚ ಬೊಕ್ಕ ಮಸ್ತ್ ಚಳಿ ಇತ್ತು ಎಂಕು ಶಟರ್ ಪಾಡ್ದಲ್ಲ ಎಂಕು ಚಳಿ ಅವನಿತ್ತಲ್ಲ ಅವ್ಲು ಬೊಕ್ಕ ಈ ಈ ನಾಟಕ ಪೂರ್ಣದ ಅವಿಲ್ ನಮಕ್ ಮೊಬೈಲ್ ಕ್ಯಾಪ್ಚರ್ ಮಾಡ್ಬರಿಜ್ಜೆ ಉಂದೊಂಡು ಬೊಕ್ಕ ಶಿವದೂತ ಗುಳಿಗೆ ಮುರಳಿ ಹಿಂಗೆಲ್ಲ ಊರುಡೆ ನನ್ನ ಅಮ್ಮನಿಲ್ಲ ನಂಜೊಂಜು ಶಾಲೆಡು ಚೌಕ ಶಾಲೆಡು ಮಲ್ಪ ವಿಡಿಯೋ ನಿತ್ತಂಡು ನಾಟಕ ಬಟ್ ಅವ್ಲ ಇಂಕ್ಲಿಗೆ ಕ್ಯಾಪ್ಚರ್ ಮಲ್ಪಾರ ಆಯ್ತು ಪಂಡ ಹಾಕಲು ಫಸ್ಟಿಗೆ ಪನ್ಪೇರ್ಲಿಕ್ಕ ಫಸ್ಟಿಗೆ ನಾಟಕ ಸ್ಟಾರ್ಟ್ ಅಪ್ನಾಗ ದುಂಬೆ ಪನ್ಪೇರ್ ಹಾಕಲು ನಿಕ್ಕಲ್ ನಾ ಮೊಬೈಲ್ನ ನಿಕ್ಕಲ್ ಕಂಟೇಲಿ ಪೂಜೆಂಕದ ಕಿಸಿಡ್ದಿಲ್ಲ ಅಂದು ಅಂಚ ಬೊಕ್ಕ ಈ ಸ್ಕಿಟ್ಟದಲ್ಲ ನಾಟಕದ ವಿಡಿಯೋ ಮಲ್ಪರಿಜ್ಜಿ ಸೊ ಅಂಚ ಲಾಸ್ಟ್ ಶಿವಾಜಿನ ಎಂಟ್ರಿ ಇತ್ತಲ್ಲದೆ ಐತ ಮಾತ್ರ ನಾನು ಆ ವಿಡಿಯೋ ಮಲ್ತೇನೆ ಅಂಚ ಐ ಹೋಪ್ ನಿಕ್ಲಿಗೂ ಏನಿತ್ತ ಬ್ಲಾಗ್ ಇಷ್ಟ ಬಂದಿರುತ್ತೆ ಇಷ್ಟ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಆದ ವಿಡಿಯೋ ಕೊಂಚ ಲೈಕ್ ಮಾಡಬೇಕು ಅನ್ನೋದು ನೆಕ್ಸ್ಟ್ ಬ್ಲಾಗ್ ಬರ್ತಿಕ್ಕ ಟಾಟಾ ಟೇಕ್ ಕೇರ್ ಬೈ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.